Hi YouTube family, welcome back to my channel Aroma and More featuring Soumya. Enklini easy bokka tasty aina ಆಲೂ ಪಲ್ಯ ಇಲ್ಲಡೆಂಚ ಮಲ್ಪುನ ಪಂದು ತೂದು ಬರ್ಕ ಉನಕ್ಕೆ ಆಜೆರ್ದೀಳು ಚೂಲಿ ಸಮೇತ ಕಟ್ ಪೀಸ್ ಮಲ್ತದಿನ ಬಟಾಟೆ ಗೆತ್ತೊಂದೆ ಅವೇನು ಒಂತೆ ಉಪ್ಪುಲ ಮಂಜೋಲು ನೀರು ಪಾಡ್ದು ಬೇಪ ಒಂದೆ ಒಂಜಿ ಮಲ್ಲ ಆನಿಯನ್ ರೆಡ್ ಟೊಮ್ಯಾಟೊ ಬೊಕ್ಕ ಬೇರ್ ಸೊಪ್ಪು ಏಳೆಡ್ಮ ಕಾಯಿ ಮುಂಚಿ ಒಂತೆ ಕೊತ್ತಂಬರಿ ಸೊಪ್ಪು ಪತ್ತೆಸಲು ಬೆಳ್ಳುಳ್ಳಿ ಇಂಚ ಕಟ್ ಮಲ್ತದು ಎತ್ತೊಂದೆ ಇತ್ತೆ ಬೇಪಾದಿನ ಬಟಾಟೆನ ಇಂಚ ಸ್ಮ್ಯಾಶ್ ಮಲ್ತೊಲ್ಲೆ ಚೂಲಿ ಸಮೇತ ಪಾಡೊಂದಿಲ್ಲ ಅವು ಟೇಸ್ಟ್ ಬರ್ಪುಣು ನೆಕ್ಸ್ಟ್ ಓ ಪಾಜನನಿಗಳು ಪಲ್ಯ ಮಲ್ಪೋರು ಐಕ್ 3-4 ಸ್ಪೂನು ತಾರ್ದೆಣ್ಣೆ ಓವೆಣ್ಣೆಲ್ಲಿ ಯೂಸ್ ಮಲ್ಪೊಲಿ ಅರ್ಧ ಸ್ಪೂನ್ ಸಾಸಿವೆ 1 ಸ್ಪೂನ್ ಜೀರಿಗೆ ಅರ್ಧ ಸ್ಪೂನ್ ಉರ್ದಬೇಳೆ ಅರ್ಧ ಸ್ಪೂನ್ ಕಡಲೆಬೇಳೆ ಪಾಡ್ದು ಲೈಟಡ್ ಫ್ರೈ ಮಲ್ತೊಲ್ಲೆ ಒಕ್ಕ ಒಂದೇಕ್ ನಿಗಲ್ ಗುದ್ದದ್ಲ ಗೆತ್ತೊಂದಲ್ಲಿ ಇಜ್ರ ಕಟ್ ಮಲ್ತದ್ಲ ಗೆತ್ತೊಂದಲ್ಲಿ ಬೆಳ್ಳುಳ್ಳಿನ ಪಾಡೊಂದಿಲ್ಲ ಒಂದೇನೊಂತೆ ಲೈಟಡ್ ಫ್ರೈ ಮಲ್ಪಲೆ ಮಸ್ತ್ ದಾಲ ಫ್ರೈ ಆಡ್ ಬಂದಿಜ್ಜಿ ಒಂದೇ ಕಿತ್ತನಿಗಿಲ್ಲ ಇಂಚ ಬೇರ್ ಸೊಪ್ಪುನು ಪೀಸ್ ಪೀಸ್ ಮಲ್ತ್ ಪಾಂಡ ಐತ ಫ್ಲೇವರ್ ಮಸ್ತ್ ಎಡ್ಡೆ ಬರ್ಪುಣು ಇತ್ತೆನಿಕ್ ಕಟ್ ಮಲ್ತಿದ್ದೀವಿ ಒಂದಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಕಿಂಜ ನೀರುಳ್ಳಿ ಅಂಡ ರಡ್ಡಿಗೆ ತೊಲ್ಲೆ ಮಲ್ಲಂಡ ಒಂಜಿ ನೀರುಳ್ಳಿ ಆವಡು ಒಂದಲ್ಲ ಮಸ್ತ್ ಬ್ರೌನ್ ಆವಡಂದಿಜ್ಜಿ ಒಂಜಿ 2 ನಿಮಿಷ ಫ್ರೈ ಮಲ್ತೊಂಡೆ ಆವಡು ನೆಕ್ಕಿತ್ತೆ ಕಟ್ ಮಲ್ತೊಂದಿನ ಕಾಯಿ ಮುಂಚಿಗೆ ತೊಂಡೆ ನಿಗಲು ರೆಡ್ ಚಿಲ್ಲಿ ಪಾಡು ಜರ್ಪಂಡ ಜಾಸ್ತಿ ಕಾಯಿ ಮುಂಚಿಗೆ ತೊಂಡೆ ಒಂಜಿ ಎಡಮ ಒರ್ಮಗೆ ತೊಂಡೆ ಚಿರ ಒಂದು ಐನರ್ದ ಆಜಿ ಆವಡು ಇತ್ತೆನಿಕ್ ಕಟ್ ಮಲ್ತೊಂದಿನ ಟೊಮ್ಯಾಟೊ ಆ್ಯಡ್ ಮಲ್ಪಲೆ ಮಲ್ಲ ಟೊಮೆಟೊ ಅಂಡ ಮುಂಚಿ ಆವಡು ಇಜ್ಜಿರ ರಡ್ಡ್ ಕಿಂಜ ಟೊಮೆಟೊ ಗೆತ್ತೊಂಡೆ ಸೊ ಇತ್ತೆನಿಕ್ ಒಂದೇ ಚಿಟಿಕೆದಾತ್ ಉಪ್ಪು ಪಾಡ್ಲೆ ತೇಪಂಡ ಟೊಮೆಟೊಗೆ ಉಪ್ಪು ಪಾಂಡ ಬೇಗ ಟೊಮೆಟೊ ಬೇಯುಂಡು ಒಂದೇನು ಲೈಟೆಡ್ 1-2 ನಿಮಿಷ ಬೇಪ ಒನ್ಲೆ ಬೋರ್ಡಣ್ಣ ನಿಗಲು ಲಿಡ್ ಕ್ಲೋಸ್ ಮಲ್ತದ್ಲ ಬೇಪ ಒನ್ನಲ್ಲಿ ನಾನು 1 ನಿಮಿಷ ಬೇಪಾದ ಗೀದೆ ಒಂದು 50% ಆದ ಇತ್ತೆ ಬೇಯ್ತುಂಡು ನೆಕ್ಕಿತ್ತೆ ಡ್ರೈ ಇಂಗ್ರೀಡಿಯೆಂಟ್ಸ್ ಪಾಡ್ಗ ರೆಡ್ ಚಿಲ್ಲಿ ಪೌಡರ್ 1/2 ಸ್ಪೂನು ಬೊಕ್ಕ 1/2 ಸ್ಪೂನು ಗರಂ ಮಸಾಲ ಪೌಡರ್ ಒಂದು ಮಸ್ತ್ ಕಮ್ಮಿ ಐಟಮ್ಸ್ ಯೂಸ್ ಮಲ್ತದ್ದು ಮಂದಿನ ನೆಕ್ಸ್ಟ್ ಬೇಪದು ಸ್ಮ್ಯಾಶ್ ಮಲ್ತೊಂದಿನ ಬಟಾಟೆ ಪಾಡ್ಲೆ ಈಗಲಿಗೆ ಚೂಲಿ ಇಷ್ಟ ಅರ್ಜಿಟ ಪಾಡಡೆ ಬಟ್ ಉಂದೆತವೇ ಟೇಸ್ಟ್ ಜಾಸ್ತಿ ಬರ್ಪಿನಿ ಪೂರವೆಲ್ಲ ಕರೆಕ್ಟ್ ಮಿಕ್ಸ್ ಆಪಿಲಕ ಕಂಪ್ಲೀಟ್ ಅದಿಂಚ ಮಿಕ್ಸ್ ಮಲ್ತೊನ್ಲೆ ಒಲ್ಲಣ್ಣ ನಿಗಲಿಗೆ ಪೀಸ್ ಮಲ್ಲ ಮಲ್ಲ ತೋಜನೆ ಇಂಚ ಸೌಂಟುಡು ಕಟ್ ಮಲ್ತೊನ್ನೆ ಇತ್ತೆ ಒಂದು ಆಲ್ಮೋಸ್ಟ್ ಆವಂಬತ್ತನ ಉಪ್ಪು ತೂದು ಟೇಸ್ಟ್ ಒಂತೆ ಉಪ್ಪು ಆ್ಯಡ್ ಮಲ್ಪಲಿ ಆ್ಯಂಡ್ ಹಾಫ್ ಸ್ಪೂನ್ ಪಾಡ್ದೆ ನಮ್ಮ ಆಲ್ರೆಡಿ ಒಂತೆ ಉಪ್ಪು ಪಾಡ್ದೆ ಟೊಮೆಟೊ ಬೇಯನಾಗ ಬೊಕ್ಕ ಬಟಾಟೆ ಬೇಯ್ಪ ಅನ್ನಂಗ್ಲ ಪಾಡ್ದ ನೀರು ಆಪ್ಷನಲ್ ಏನು ಸ್ಮ್ಯಾಶ್ ಮಲ್ತೊಂದಿನ ಪ್ಲೇಟಿಗೆ ಒಂಚೂರು ಒಂಜಿ 5-6 ಸ್ಪೂನು ನೀರು ಪಾಡೊಂದೆ ಪಾಡ್ಜಿಡ್ಲ ಮಲ್ಲೆಜ್ಜಿ ಇತ್ತೆ ಮುಚ್ಚಿದು 1-2 ನಿಮಿಷ ಬೇಯ್ಪ ಒನ್ಲೆ ಮಸ್ತ್ ಬೇಯ್ಪ ಒಡೊಂದು ಅಲ್ಲೆಜ್ಜಿ ಆಲ್ರೆಡಿ ಬೇಯ್ಪ ಒಂದತ ಇತ್ತೆ ಒಂದೇನು ಕೂಡ ಮಿಕ್ಸ್ ಮಲ್ತದು ನೆತ್ತ ಮಿತ್ ಕಟ್ ಮಲ್ತೊಂದಿನ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಇತ್ತೆ ಒಂದು ರೆಡಿ ಉಂಡು ಪ್ಲೀಸ್ ಇಲ್ಲ ಟ್ರೈ ಮಲ್ತದು ದೋಸೆ ನುಪ್ಪು ಚಪಾತಿ ಒಯ್ಟ್ಲ ತಿನ್ನೋಲಿ ಕುಡರವಂತೆ ಮುಚ್ಚಿದ ಬೇಯ್ಪ ಒನ್ಲೆ ಪ್ಲೀಸ್ ಪನ್ಲೆ ಎಂಚಾತನ್ ಪಂದ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬಾಯ್ ಬಾಯ್